ತುಲೆ ಚಪಾತಿ ಪೂರ ಆಂಡೆ ಎಂಕಲ್ನ ಒಂಜೊಂಜಿ ಶೇಪುಡು ಒಂಜೊಂಜಿ ಚಪಾತಿ ಆತಡು ಇನಿ. ಬೊಚ್ಚವೇ ಲೆಕ್ಕ ಬೊಚ್ಚ. ಬಾರಿ ಸೂಪತ್ತುಂಡು ಅತ್ತಂಡೆ ಏನಂದ್ರೆ ಲೋಟೆ. ನಮಸ್ತೆ ಮಾತಿರಲ್ಲ, ಗುಡ್ ಮಾರ್ನಿಂಗ್. ಎಂಕುಲಿನಿ ಚಪಾತಿ ಮಾಡ್ತನಲ್ಲ, ಇನಿ ಸಂಡೇ ವ್ಲಾಗ್. ಚಪಾತಿ ಚಪಾತಿ ಲಾಟುನು ಆರ್ ಕಾಯವು. ಇನಿ ಕಾಂಡೆ ಲಕ್ಕುನ ಲೇಟ್ ಎಲ್ಲ ಆದಿತ್ತಂಡು. ಲೇಟ್ ಪಂಡ ಏಪಲ ಐನ ಐನರೆಕ್ ಲಕ್ಕುವೆ. ಇನಿ ಒಂಚೂರು ಏಳು ಏಳರೆ ಆಂಡ್ ಲಕ್ಕುನಗ. ಅಂಚ ಸಂಡೇ ಒಂಚೂರು ಜಾಸ್ತಿ ಜೆಪ್ಪುನು ದಾಯೆ ದಿನಾಲ ಬೇಗ ಲಕ್ಕುನತಿ. ಅಂಚ ಒಂಜಿ ದಿನ ಒಂತೆ ರೆಸ್ಟ್ ಪಂದ್ ಒಂತೆ ಆರಾಮುಡ್ ಲಕ್ಕುನು. ಅಂಚ ಅದು ಚಪಾತಿ ಮಲ್ಪುಗ ಪಂದ್ ಪಂಡೆ. ಅಂಚ ಚಪಾತಿ ಮಲ್ಪೊಡೆ ಯಾನ್ ಕಾಯದು ಕೊರ್ಪೆ ಬಂದು ಅಪರೂಪಡ್ ಒತ್ತೊಂಡಿರು. ಅಂಚ ಇತ್ತೆ ಯಾನ್ ಲಾಟೊಂದುಲ್ಲೆರ್, ಕಾಯವೊಂದುಲ್ಲೆರ್. ಅವು ಇಂಚದಾಯ ಕಾಯಿನ್ ಗೊತ್ತುಲ್ಲೆ ಇಂಚ. ಅವು ಎಣ್ಣೆ ಪಾಡ್ದು ಜೊತೆ. ಎಣ್ಣೆ ಮಾಡ್ತಾರೆ ಚಪಾತಿಗೆ. ಐಕ್. ಡ್ರೈ ಉಪ್ಪು ಚಪಾತಿ ಚಪಾತಿ ಅಪಲ. ಬಾಯಿ ಮುಚ್ಚಿಲೆ, ಚಪ್ಪೆ ಹಾಕೊಂಡು. ಚಪ್ಪಂಡು ಅವು. ಕಾಂತ ಜ್ಞಾನು ಮರ ತೈಶೋ. ತೂಲೆ ನಿಕುಲ್ಲ ಸ್ಕ್ವೇರ್ ಚಪಾತಿ ನಿಕ್ಲೆ ಮಲ್ಪರೆ ಬರ್ಪುಜಿ. ಇದ ಮೋನೆ ತೋಜ್ಜಿ. ಏ ಯಾನೆತ್ತೈತೆ ಸೌಂಡ್ ಎಪ್ಪುಜನ. ಸ್ಕ್ವೇರ್ ಚಪಾತಿ ನಿಕ್ಲೆ ಮಲ್ಪರೆ ಬರ್ಪುಜು. ಐಕ್ ಸ್ಕ್ವೇರ್ ಚಪಾತಿ ಪನ್ಪೇರು. ಉಂದೆಂಚ ಉಂಟಲೆ. ಎಂಕ್ ಸ್ಟಾರ್ಟಿಂಗ್ ಚಪಾತಿ ಮಲ್ಪರೆಗೆ ಬರೊಂದಿತ್ತುಜಿ, ಬಟ್ ಇತ್ತೆ ಮಲ್ಪುವೆ, ಬಟ್ ಶೇಪ್ ಬರ್ಪುಜವಿ. ತುಲೆ ಚಪಾತಿ ಪೂರ ಆಂಡೆ ಎಂಕಲ್ನ. ಚಪಾತಿ ಚಪಾತಿ ಒಂಜೊಂಜಿ ಶೇಪುಡು ಒಂಜೊಂಜಿ ಚಪಾತಿ ಆತಡು ಇನಿ. ಇಂದೆ ಒಂದು ಚಪಾತಿ ಆತು, ಒಂದು ಪರೋಟ ದಲ್ಕ ಆತಡು. ರಡ್ಡ್ ಚಪಾತಿ ಉಂಡೆಟ್ಟು ರಡ್ಡ್ ಮೀನರು. ನೆಕ್ ಎಡ್ಡೆ ಕಾಂಬಿನೇಷನ್ ಆತು. ಪಾಡೆ ಬಯ್ಯಡ್ ಮಲ್ದಿನ ದಾಲ್ ಪಪ್ಪು. ದಾಲ್ ಪಪ್ಪು ಪಂಡ, ದಾಲ್ ಪಪ್ಪು ಪಂಡ ಮೆಂತ್ಯ ಉಂಡತಿ, ಅವೇನು ದಾಲ್ ಪಾಡ್ದು ದಾಲ್ ಕಾಪಿ ಸೂಪರ್ ಆಪಿ. ಮೆಂತ್ಯ ಸೊಪ್ಪು ಬಸವಲೆ ಬಾಬಾ. ಈ ದುವಿಗೆ ಚಪಾತಿ ಇಜ್ಜಿ, ದುವಿಗೆ ಇಜ್ಜಿ ಬಡ್ಸತೆ ಬಲೆ. ಯಾ ಪೊಕ್ಕಡೆ ಬನ್ನಿಯಾ ಇಡಲ್ಲ ಇದುವೆ. ಇದರ ಫೇವ್ರೇಟ್ ಅದೇ. ಬಾಯ್. ಆ ಪಂಪು ನೆನಪು ಚಾಲ್ದಿಲ್ಲ. ಬಾಯ್ ಪಪ್ಪ. ದುವಿಕ ಗರ್ವಗೆ ಅಮ್ಮಡ ಐಕ ದುವಿ ಅವಳು ಕುಲ್ದಿನ ಅಮ್ಮನ ಅಮ್ಮಡ ಗರ್ವಗೆ ಅಂದಾಲ ಪಂಚಿನ ಇಜ್ಜಿ. ನಿಗುಲ್ ತೂವೊಂದಿತ್ತರತೆ ಅಂದಾಲ ಪಂತುಜಿ. I ಪಕ್ಕಡೆ ಗರ್ವ ಅಲ್ತಿನ ಅಡ. ಸೂಪರ್. ದಾದನ್ನಗ ತಿಂಡಿ ಮಲ್ದಿಜಿ ಪಂದ್ ಅಕಲ್ನ ಅಜ್ಜಿಗೆ ಗೊತ್ತಾಂಡ ಪಂಡ ಎನ್ನ ಅಮ್ಮ ಗೊತ್ತಾಂಡ ಆರ್ ಸಾಮಾನ್ಯ ಇರ್ಪೇರು ನಿಕ್ ದಾನಿ ತಿಂಡಿ ಮಲ್ಪರೆ ಜೋಕ್ಲೆಗ್ ಇಲ್ಲಡ್ ಉಪ್ಪುನಗಲಂದ್. ಅಂಚ ಚಪಾತಿ ಮಲ್ತೀನಿ ರಪ್ಪ. ಇನಿ ದಾದನ್ನಗ ಸಂಡೆ ಪಿದೆ ಪೋರುಂಡು. ಇನಿ ಒಂಜಿ ಇಲ್ಲಕ್ಕೆಲುಂಡು ಎನ್ನ ಮಾಮಿನಗನ. ಅಂಚ ಇತ್ತೆ ತಿಂಡಿ ತಿಂದು ಕುಂಟೊಂಜಿ ಅರ್ಧರೆ ಉಂಡು. ಕುಂಟು ಅರ್ಧದ್ದು ಬೊಕ್ಕ ಪಿದಾಡುನು. ಅಂಚ ಅವ್ಲು ಅಮ್ಮ ತಿಕ್ಕುವರತೆ ಅಮ್ಮ ಅವ್ಲು ಬೊಕ್ಕ ಕೇಂಡೆರಡ ಮೊಗುಲ್ ತಿನ್ಪಿನ ಒಂಜಿ ಅನ್ನಲ ಮಲ್ಪೊಡೆ ಆಪುಂಡು. ತೂಕ ರಡ್ಡು ಚಪಾತಿ ಕೊಡ್ತಾರೆ, ರಡ್ಡು ಚಪಾತಿ ಖಾಲಿ ಆಪುಂಡು ಇಜ್ಜಿ ತೂಕ. ನೀರು ಕೊಡ್ಲಿ. ಒಂದು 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 ನೀರತ್ತೆ. ಪೇರುಂಡೆ ಪೇರು. Baba fan ಬಂದ್ ಮಲ್ಪ. ನೀರು ಬರ್ಕ. ಮೊಚ್ಚಿ ಪೇರ್ ಬರ್ಲಿತ್ತೆ, ಪೇರ್ ಬರ್ದು ಕೂಡ ನೀರು ಬರಲಿ ಬಾಬಾ. ತಿಂಡಿ ತಿಂದಾಂಡ್ ನನ್ನ ಕೊಂಟಾಡ್ದಾರೆ ಉಂಡು. ಕೊಂಟಾಡ್ದನ ಬೇಲೆ ಅದು ಬೊಕ ರೆಡಿ ಆತು ಕಿಟಾಡು. ಹೌದಾ? ಗಾಡಿ ಕಂತಿಂಡುವಿ, ಗಾಡಿ ಕಂತಿಂಡು. ಹಾ, ಅವನ ಅರಕ ಹಾಪುನ್ ಬೊಕ ಕೂಡ ಉಲೆ ಬಸವರಜ್ಜಿ. ದೊಂಬು ಲಾಯ್ಕ್ ಚುಟಿ ಉಂಡು. ದೊಂಬು ಇನಿ ಕೊಂಟಾಡ್ದೋಳು ಕೊಂಟಾಡ್ದು ಆಜಿರ್ದು ಪೋನಾಗ ಬೊಕ ಬರ್ನಾಗ ನುಂಗು ಕುಂಟು ಮಾತ. ಫೈನಲಿ ಎಂಕುಲು ರೆಡಿ ಆಯ. ಎಂಕಲ್ನ ಕೊಂಟಾಡ್ದದು ಆಜಿಡ್ದು ಪೂರ ಆಯ್ ಬಕ್ಕನೆ ಎನ್ನ ಕಾಂಡನೆಲ್ಲ ಬತ್ತೀನಿ. ಅಂಚ ಅದು ಏಪಲಾರು ಹೆಲ್ಪ್ ಮಲ್ಪುವೆರು. ಇನಿ ಹೆಲ್ಪ್ ಮಲ್ಪರೆಗ್ ಲೇಟ್ ಆಪುಂಡು. ತೆರೆನ್ ಕಾತಂಡ ಆಯ್ಜಿ ಬಂದು ನಮ್ಮನೆ ರಪ್ಪ ರಪ್ಪ ಮಲ್ತ ಬೊಕ್ಕ ಪಿದಡಿಯ. ಪಿದಡ್ದು ಇತ್ತೆ ಪೋವೊಂದುಲ್ಲ. ದಾದನ್ನಾಗ ಬೈಕಡೆ ಪೋಪಿನಿ. ಅಂಚಾದ್ ರಡ್ಡ್ ಹೆಲ್ಮೆಟ್ ಪೋವೊಂದುಲ್ಲೆ. ಹೆಲ್ಮೆಟ್ ಪಾಂಡ ಸೇಫ್ ಇಂದ್ಲ ಪಂಡ್ರೆ ಆಪುಜಿ. ದಾಯೆ ಪನ್ನಗ ಎದುರುದಗುಲು ಎಂಚ ರಕ್ಕ ಸೇರ್ಲಕ್ಕ ಬರ್ಪಿರಂದು ಗೊತ್ತುಜ್ಜಿ. ಸೊ ಯಾನ್ ಈ ಒಂಜಿ ಮೆಸೇಜ್ ದಾದ ಮನ್ಪಿನ ಪನ್ನಗ, ಮೊಬೈಲ್ಡ್ ಪ್ಲೀಸ್ ಫೋರ್ ವೀಲರ್ದಗುಲು ಪ್ಲೀಸ್ ಮೆಲ್ಲ ಪೋಲೆ. ದಾಯೆ ಪನ್ನಗ ಟೂ ವೀಲರ್ದಗುಲು ತೂಪುಜೆರ್, ರಪ್ಪ ಒಡಿಸ್ಸ ಮಲ್ತ್ ಪೋಪೆರ್. ಅಂಚಾದ್ ಸೇಫ್ ಆದ್ ಪೋಲೆ ಪನ್ಪೆ ಯಾನ್. ಅಂಚನೆ ನಿಗುಲ್ಲ ಸೇಫ್ ಉಪ್ಪುಲೆ, ಕುಡೊರಿಯಲ್ನ ಸೇಫ್ ಆದ್ ಬದುಕರೆ ಬುಡ್ಲೆ. ಅವೆ ಇತ್ತೆ ಇಲ್ಲ ಕೆಲ್ದಡೆ ಬತ್ತ ಇಲ್ಲನ್ ಪೂರ ತೂಯ. ಇಲ್ಲ್ ಶೋಕಿತ್ತುಂಡು. ಅಂಚ ಇತ್ತೆ ವನಸ್ ಮಲ್ತೊಂದುಲ್ಲ. ಅಂಚನೆ ಒಂತೆ ಜನ ಫ್ಯಾಮಿಲಿದಗಲು ಮಾತ ಇತ್ತೆರ್. ಮಾತೆರ್ನೊಟ್ಟು ವೀಡಿಯೋ ಮಲ್ಪುಜಿ ಯಾನ್. ದಾಯೆ ಪನ್ನಗ ಎಂಕ್ ಒಂಥರ ಕಂಫರ್ಟ್ ಝೋನ್ ಪಂದ್ ಆಪುಜಿ. ಕೆಲವೆರ್ಡ ಕಂಫರ್ಟ್ ಆಪುಂಡು, ಕೆಲವೆರ್ಡ ಅನ್ಕಂಫರ್ಟ್ ಫೀಲ್ ಆಪುಂಡು. ಅಂಚಾದ್ ಯಾನ್ ಮಲ್ಪುಜಿ. ಅಂಚ ಇಲ್ಲ್ ಮಸ್ತ್ ಶೋಕಿತ್ತುಂಡು. ಇಲ್ಲದ ಪುದರ್ ಎಂಕಲ್ನ ಪೊಪ್ಪನ ಅನ್ನ ಪುದರ್ ಪುದರ್ ಸಿಂಧು ಪಂದ್ ದೀತೆರ್. ಅಂಚಾದ್ ಮಸ್ತ್ ಖುಷಿ ಆಂಡ್. ಇಲ್ಲದ ಪುದರ್ಲ ಬಾರಿ ಎಡ್ಡೆ ಉಂಡು. ಅಂಚ ಎಂಕುಲು ಮೂಲು ಇಲ್ಲ ಕೆಲ್ದಲ್ಪರ್ದ್ ಸೀದಾ ಕೃಷ್ಣ ಮಠಕ್ ಪೋಯ. ಕೃಷ್ಣನ ತೂದು ರಾಯೆರ್ನ ಮಠದ ಉಲಯಿ ಪೂರ ಪೋದು ಬತ್ತ. ಅಂದು ದೊಂಬದ ಬರಿ ಬೇರೆ. ಜ್ಯೋತಿಯ. ರಾಮ ಜ್ಯೋತಿಗೆ ಒಂದು ದುಷ್ಪಲೆ ಆ ಗಾಲಿಗೆ ರಾಪನ್ ಪುಣ್ಯಾತ್ಮೆದಿ. ಬೀಜ ಹೊಡ್ಚಿ, ಬೀಜ ಹೊಡ್ಚಿ. ನಾನು ಕೃಷ್ಣ ಮಠದಲ್ಲಿ ಒಂದು ಗೊತ್ತಂಟ ಅಂತೀನಿ. ರಂಗೋಲಿದಾನೆ ಪಣ್ಣ. ಅಂಚನೆ ರಥ ಬೀದಿರ್ದು ಬರ್ನಗ ಈ ಒಂಜಿ ಗಿರಿಗಿಟ್ ಒಂಜಿ ತೂಯ. ಗಿರಿಗಿಟ್ಗೆ ತೊಂಡ ರಡ್ಡ್ ಜನಕ್ಲ ಬೈಕುಡಂತು ಬಾರಿ ಲಾಯ್ಕ್ ತಿರುಗೊಂದುಂಡೊಂದು. ಅಂಚನೆ ಇಲ್ಲ ಪೋದು ಬತ್ತದು ಬೊಕ ಅಲ್ತರ್ದು ಇನಿ ಕಟೀಲ್ದ ದೀಪೋತ್ಸವತೆ. ಕಟೀಲ್ದಪ್ಪೆನ ದೀಪೋತ್ಸವ ಎಂಕುಲಂತು ಮಿಸ್ ಮಲ್ಪುಜ. ಅಂಚ ಇನಿ ಅಪ್ಪೆನ ಒಂಜಿ ದೀಪೋತ್ಸವ ತೂವರೆ ರಡ್ಡ್ ಕಣ್ಲ ಯಾವುಜಿ. ಅಪ್ಪೆ ರಥಡ್ ಬತ್ತ್ ಕುಲೋಂದೆರ್. ಕಟೀಲ ಅಪ್ಪೆ ನಮಕ್ ಇಲ್ಲಿಲ್ಲದ ಅಪ್ಪೆ ಇಂದೆ ಪನ್ಪೆ. ದಾಯೆ ಪನ್ನಗ ಪ್ರತಿ ಒಂಜಿ ಇಲ್ಲಡ್ಲ ಕಟೀಲ್ದಪ್ಪೆನ ಒಂಜಿ ಫೋಟೋ, ಅದಕ್ಕೆ ಪೂಜೆ ಮಲ್ಪಂದಿನ ಇಲ್ಲಿಜ್ಜಿ. ಕಟೀಲ್ದಪ್ಪೆನ ಆರಾಧನೆ ಮಲ್ಪುನಂಚಿನ ಮನಸ್ಸಿಜ್ಜಿ ಪನ್ಲೆಕ್ಕ. ಕಟೀಲ್ದಪ್ಪೆ ಒಳಿದಿನೈಕ್ ಕಾಮಧೇನುಲಾದ್ ಬರ್ಪಿನಂಚಿನ ಅಪ್ಪೆ. ಅಂಚಾದ್ ಕಟೀಲ್ದಪ್ಪೆ ಯಾನ್ ಕಿನ್ನಿರ್ದಿಂಚಿಲ ಎಂಕಂತು ಕಟೀಲ್ದಪ್ಪೆ ಪಂಡ ಎಂಕ್ ಎನ್ನ ಅಪ್ಪೆನೆ ಎಂಕ್. ಅಂಚಾದ್ ಅಪ್ಪೆ ಏಪಲ ಕಷ್ಟದ ಸಮಯಗ್ ಏಪಲ ಕೈ ಬುಡ್ತುಜೆರ್ ಅಂಚ ಅದು ಯಾನ್ ಕಟೀಲ್ ದಪ್ಪೆನ ಒಂಜಿ ಜಾತ್ರೆ ಆವಡ್ ಓಲ ಐಕೊಂಜಿ ಮಿಸ್ ಆಂಡ ಎಂಕ್ ಮಸ್ತ್ ಬೇಜಾರಾಪುಂಡು ಅಂಚಾದ್ ಇನಿ ದೀಪೋತ್ಸವ ತಿಕ್ಕಿನಂತೂ ಎಂಕ್ ಮಸ್ತ್ ಖುಷಿ ಆಂಡ್ ನಮ್ಮ ಭಾಗ್ಯ ಇತ್ತುಂಡತೆ ನಮಕ್ ಓಲ ತಿಕ್ಕೊಂಡು ಅಂಚಾದ್ ಐಕಲ ಭಾಗ್ಯ ಬೋಡಿಗೆ ಅಂಚಾದ್ ಅಪ್ಪೆನ ರಥಟ್ ಅಪ್ಪೆ ಪೋಂದುಲ್ಲೆರ್ ಅಂಚನೆ ಎಂಕುಲು ಉಲೈ ಬತ್ತ ಉಲೈಡ್ಲ ದೀಪದ ಅಲಂಕಾರ ಮಲ್ದೆರ್ ನಾಲ್ ಮೀಟ್ಲ ಮಸ್ತ್ ಪೊರ್ಲಾತುಂಡು ಅಂಚನೆ ದಾದನ್ನಗ ಕಟೀಲ್ದ ಅಪ್ಪೆನ ಉಲೈ ಪೊಗ್ಗುನಗ ಒಂಜಿ ಆಪಿನಂಚಿನ ಒಂಜಿ ರೋಮಾಂಚನ ಉಂಡತೆ ಪಂಡ್ರೆ ಆವಂದಿನ ದಾಯೆ ಪನ್ನಗ ಒಂಜಿ ಮಗಲ್ ಅಪ್ಪೆಲ್ಲಾಗ ಬತ್ತಿನನೆ ಫೀಲ್ ಎಂಕ್ ಆಪುಂಡು ಕಟೀಲ್ ಪೋನಗ ಎಂಕ್ ಅವೊಂಜಿ ಯಾನ್ ಏಪಲ ಪನ್ಪೆ ಅಂಚನೆ ಇತ್ತೆ ಎಂಕುಲು ಅಪ್ಪೆನ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪರೆಗ್ ಪೋವೊಂದುಲ್ಲ ಮೂಲು ವನಸುದಲ್ಪದಾಲ ಆತದಾಲ ರಶ್ ಇಜ್ಜಿ ಆರಾಮುಡು ವನಸ್ ಮಲ್ತ್ ಬರೊಲಿ ಅನ್ನಂನ ನಿಂದ್ಯತೆ ಅನ್ನವನ್ನು ನಿಂದಿಸಬೇಡ ಅಂದ್ ಬರೆತೆರ್ ಏಪಲ ನಮ್ಮ ದೇವಸ್ಥಾನಡ್ ಆವಡ್ ಇಲ್ಲಡ್ ಆವಡ್ ನುಪ್ಪುನು ಏಪಲ ನಮ ಹಾಳ್ ಮಲ್ಪರೆ ಬಲ್ಲಿ ದಾಯೆ ಪನ್ನಗ ಒಂಜಿ ಪೊರ್ತುಡು ನಮಕ್ ನುಪ್ಪು ಮೂಂಕುಡು ಬರ್ಪುಂಡು ನನೊಂಜಿ ಪೊರ್ತು ನುಪ್ಪು ನಮಕ್ ಉನರೆಗೆ ಆವಂದಿನ ಪರಿಸ್ಥಿತಿಲ ಬರ್ಪುಂಡು ಅಂಚಾದ್ ನುಪ್ಪು ನಮಕ್ ದೇವೆರ್ ಏತ್ ಉನರೆ ಕೊರ್ಪೆರ್ದುಲ ಆತೆ ನಮ ಪೊರ್ಲುಡುಂತು ಬರೊಡು ಪನ್ಪಿನ ಒಂಜಿ ಸಂದೇಶನ್ ಅಲ್ಪ ಬರೆತೆರ್ ಅಂಚಾದ್ ಅಪ್ಪೆನ ಅನ್ನ ಪ್ರಸಾದನ್ ಸ್ವೀಕಾರ ಮಲ್ತೊಂದು ಬೊಕ ಎಂಕುಲು ಒಂಚೂರು ಮೂಲು ಬತ್ತುದು ಕುಲ್ಲಿಯ. ಅಂದಂದು ನೀರತ್ತೆ ಏನನ್ನ ಕ್ಯಾಂಡಲ್ ಏನ ದೀಪಿರಂದು ಅಂಚನೆ ಇನಿತ ಒಂಜಿ ವೀಡಿಯೋ ತೂದು ಸಪೋರ್ಟ್ ಕೊರ್ನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. ತುಳುನಾಡದ ಮಾತ ಬಂಧುಲೆಗ್ಲ ಎಡ್ಡೆ ಆವಡ್ ಪನೊಂದು ಇನ್ನಿತ ವೀಡಿಯೋ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋ ದೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬೈ ಬೈ.